ಗೈಸ್, ನಮಸ್ಕಾರ ಮಾತೆರೆಗ್ಲ. Welcome back to Disha's channel. ಎಂಚೊಲ್ಲರ್ ಮಾತೆರ್ಲ? ಯಾನಂತೂ ಸೌಖ್ಯ. ದಾಗುತ್ತುಂಡೆ ಗೈಸ್, ಇಂಕುಲ್ ಫ್ಯಾಮಿಲಿ ಪೂರ ಇಲ್ಲ ಇಲ್ಲಿ. ಪೊಪ್ಪಗ್ಲ ಇಂಕ್ಲ ರಜೆ. ಸೊ ಐಕೆ ಎಂಕುಲು ಟೆಂಪಲ್ ಪೋಡುಂದು ಡಿಸೈಡ್ ಮಲ್ತ. ಎಂಕುಲು ದೂರ ಟೆಂಪಲ್ ಪೋಪ ಪಂದುಂಡತೆ, ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ತೂಲೆ. ಕೆಲವು ಟೆಂಪಲ್ ಪೋಡುಂದುಲ್ಲ, ಏತ್ ಆಪುಂಡು ಆತ್ ಕವರ್ ಮಲ್ತೊಂದು ಟೆಂಪಲ್ ರನ್ ಎಂಕ್ಲ ಅತೆಗಿನಿ ತುಲೆ ಬಲೆ ಬಲೆ ತುಲೆ. ಎಂಕ್ಲ ಕಿನ್ನಿ ಕಿನ್ನಿಲ ರೆಡಿ ಆತೇರು. ದಾದೆಪ್ಪ ನಮ್ಮ ಇನ್ನಿ ದೂರ ಪೋಪುನು, ದೇವಸ್ಥಾನ ಪೋಪುನು. ಬಲೆ ಬಲ್ಲೆ ಮಾತೆರೆಗ್ಲ ಮಾತಿಲ್ಲ, ಬಲ್ಲೆ ಬಲ್ಲೆ. ಅಂಚ ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟ ತೂಲೆ ಗೈಸ್, ಓಡಿ ಟೆಂಪಲ್ ಪೋಂದುಲ್ಲ ಅಂದಾವೆ. ಬೊಕದಾಗುತ್ತುಂಡೆ ನಿಕುಲೆನ್ನ ಚಾನಲ್ನ ಫಸ್ಟ್ ಟೈಮ್ ತೂವೊಂದುಲ್ಲರ್ಂದಾಂಡ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚೆನೆ ಲೈಕ್ ಲ ಕೊರ್ಲಿ ಆ್ಯಂಡ್ ನಿಕ್ಲ ಫ್ರೆಂಡ್ ಅಕ್ಲೋಟ್ಗೆ ಪೂರ ಶೇರ್ ಮನ್ಪ್ಲೆ ಗೈಸ್. ಓಕೆ, ಪಿದಾಡ್ಗ ನಮ್ಮ. ಓ ಕಿಶ್ಕೊಲೆಮ್ಮ, thank you ಪಲ್ಲೆ ನೇ ಪಂದುಲೆ ನೇ ಉಂಟ್ಲೆ ಓಯ್ ನೇ ಮೇರ್ಲು ಉಲ್ಲೇರಿನಿ ರಜೆ ಮೇರೆಗ್ ಐಸ ಬಸ್. ಹಾಯ್ ಮನ್ಪ್ಲೆ. ದೂರ ಬಾಬುಲೆಯಾ? ಹಾಂ, ಇನಿ ಫಾದರ್ಸ್ ಡೇ ಆಯ್ತಾ? Happy father's day. Thank you ಬಲ್ಲೆ. Thank you ಅಂದೆ. ಹಾಂ, thank you. Okay guys, ನಮ್ಮ ಪಿದಾಡ್ಗ ಉಲೈಡ್ ಪಿದಾಡೋದುಲ್ಲೆ ರಾಯನ್ ಉಲೈದ ಕ್ಲಿನಿಕ್ಲೆ ತೋಷ್ಪವೆ. Thank you. ಯಾನುಂಡತೆ ಯಾನ್ ರಪಕ್ಕ ಪಿದಾಡ್ದುಂತು ಬೊಕ ಅಮಸರ ಅಮಸರ ಆಯರ್ ವಲ್ಯತೆ. ಈ ಮಲ್ ನೇ ಮಲ್ಲಿಕಕ್ಕ ಕುಜಲ್ ಕಟ್ಟೊಂದುಲ್ಲೇರು. ಮಲ್ಲಿಕಕ್ಕ ಕುಜಲ್ ಕಟ್ಟೊಂದುಲ್ಲೇರು. ಮಲ್ಲಿ, ಓ ಮಲ್ಲಿ. ದಾದೆ ದಾದೆ ಏ ಪಲ ಮಲ್ಲಿಕಕ್ಕ ಮೇಕಪ್ ಮಲ್ತೊಂದೆ ಪುನು ಮೊಲಂತುಲೆ ಒಂಜಿ ಮೇಕಪ್ ರಾಣಿನ ಮೊಲಂತುಲೆ. ಯಾವ್ಯಾ ಓಯ್, ನಮ್ಮ ಟೆಂಪಲ್ ಟೆಂಪಲ್ ಪೋಪಿನಿ ಪೋಪಿನ ಅಮಸರಡು ಉಂಟದೆ ಗೈಸ್. ಪೂರ ಔಲ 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 ಉಂಡು ಒತ್ತರಾತಿಜಿ. ಬೆಚ್ಚ ನೀರು ಆಯ್ತು. ಇನಿಲ ಅವೇ ಡುಗ್ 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 ರಿಕ್ಷೋಡೆ ಪೋಪುನ್ ನಮ್ಮ ದಾದೆ. ಬೆಚ್ಚ ನೀರು ಆಯ್ತು. ಮಾತೆರ್ಲ ಪಿದಾಡಿಯ ಪಾಡ್ಯ. ಇನ್ನು ನಮ್ಮ ಲಾಸ್ಟಿಗೆ ಕಿನ್ನಿನ ಒಂಜಿ ಶೂ ಪಾಡೊಂದುಂಡು. ಮೇರನ ಸರಿ ತೋಷ್ಪಾಗ ಬೊಕ ಮೇರೆ ಯಾನ್ ಪಿದಾಡ್ನಾಗನೇ ತೋಷ್ಪವನ್ ಬಂತು ಬುಡ್ಚಿ. ಅದೇ ಮುಲ್ಪನೆ ಪತ್ತು ನಲ್ಪ ಅಂಡ್ ಗೈಸ್. ನನ್ನ ಪೋದು ಬುಟ್ನಾಗ ಏತ್ ಪೊರ್ತಾಪುಂಡು ದಾಪ್ ಗೊತ್ತುಜಿ. ಲೇಟ್ ಅವು ಕೈತಾಲ್ ಟೆಂಪಲ್ ಪೋಪುನ ತೆಂಗುಲ್ ದೂರ ಟೆಂಪಲ್ ಪೋಪುನು. ಸೊ ಇಂದೆ ಅಕ್ಕ ಮೇಗ್ದಿಂದುಲೆ ತಿರ್ಗ್ಲೆ ಮಗ. ಹಾಂ, ಅವ ಅವ. ಅಯ್ಯಪ್ಪ, ರನ್ ರನ್ ರನ್. ಎಂಗ್ಲ ಬಾಯ್ ತುಲ್ಲೆ ಬಾಯ್ ಚಿಯೋ. ನನ್ನ ಮಾಲ್ಪತಿಕ್ಕ guys. Okay, bye. Toll gate ಮತ್ತೆ ಟೋಲ್ ಗೇಟ್ ಅಂದೆ. Water, Colgate paste. Colgate. ಒಲ್ಪ ಗೊತ್ತಾಂಡೆ ಪ್ಲೇಸ್ ನಿಕ್ಲೆಗ್ ಗೊತ್ತಾ ಒಂದುಂಡೆ ಒಲ್ಪ ಪ್ಲೇಸ್ ಉಂಟು. ಕಿನ್ನಿ ಜೈದೇರೆ ಎಂಕಲ ಮಲ್ಲ ಕಿನ್ನಿಂದೆ ಮೂಲು ಮಂಡೆಗಿರ್ ಮೂಲು. ಗೈಸ್, ನಮ್ಮ ಫೈನಲಿ ಬತ್ತು ಟೆಂಪಲ್ಗೆ ರೀಚ್ ಆಯ. ತೋಷ್ಪವೆ ನಿಕ್ಲೆಗ್ ಒಲ್ಪ ಟೆಂಪಲ್ ಪಂದು ತೂಲೆ. ದ್ವಾರ ತೋಜುಂಡೆ. ಸೊಂಟ ಪೋಲಿಂಡು, ಸೊಂಟ ಪೋಲಿಂಗ್ ಗಾಯ್ಸ್. ಗೊತ್ತಾಂಡಿ ಓ ಟೆಂಪಲ್ ಅಂದು ಬಚ್ಚಂಡಯ್ಯ. ಸೊಂಟ ಪೋಲಿಂಗ್. ಸೊಂಟ ಪುಲಿಂಡ್ ಕೇಳಿ ಕುಲ್ದು ಕುಲ್ದು ಸೊಂಟ ಪುಲಿಂಡಲ್ಲ. ಬಲೆ ಪೋಯಿ. ನಮ್ಮ ಶ್ರೀ ಮಹಾಲಕ್ಷ್ಮಿ ಟೆಂಪಲ್ ಉಚ್ಚಿಳಾಗ ಬೈದ. ಫಸ್ಟ್ ಟೈಮ್ ಬರ್ಪುನೆ ಟೆಂಪಲ್ಗೆ. ಸೊ ಟೆಂಪಲ್ ದುಲೈ ಪೋದ್ ಬರೋಡು. ಜಸ್ಟ್ ವ್ಯೂ ತೋಷ್ಪವೆ ನಿಕ್ಲೆ. ಆ್ಯಂಡ್ ಗೈಸ್ ದಾದ ಗೊತ್ತುಂಡೆ ಟೆಂಪಲ್ದ ಉಲಾಯಿ ವೀಡಿಯೋ ಮಲ್ಪರ ಉಂಡೆ ಇಜ್ಜ ಅಂದ್ ಗೊತ್ತುಜ್ಜಿ. ಸೊ ಇಜ್ಜಿಂಡ ಏನು ಮಲ್ಪುಜಿ ವೀಡಿಯೋ ಉಲಾಯಿ ಮಲ್ಪರ ಇಜ್ಜಿಂಡ. ಓಕೆನಾ? ಟೆಂಪಲ್ ದೂರ ಬೈದಿ ನಿನ್ಗೆ ಗೊತ್ತಾಣದೆ ನಿಕ್ಲೆ. ಟೆಂಪಲ್ ಪೂರ ಕೈ ಮುಗಿದು ಪೂರ ಅಂಡ್ ಗೈಸ್ ವನಸ್ಲ ಅಲ್ಪನೆ ಇತ್ತಂಡಟೆ ದೇವಸ್ಥಾನಡೆ. ಬಟ್ ಇಂಕ್ ಯಾನ್ ಪಿದೈ ಔಟ್ ಸೈಡ್ದ ಮಾತ್ರ ನಿಕ್ಲೆಗ್ ವೀಡಿಯೋ ಮಲ್ದೆ. ಉಲೈಡ್ ಇತ್ತುಂಡು ವೀಡಿಯೋ ಮಲ್ಪರೆ ಇಜ್ಜಿಂದು. ಬೊಕ್ಕ ವೀಡಿಯೋ ಮನ್ಪುನಲ ನಮ್ಮ ಸರಿ ಆತತೆ. ಸೊ ಐಕ್ ಐಕ್ ಬೋಡಾದ್ ಔಟ್ ಸೈಡ್ದ ಮಾತ್ರ ಒಂಚೂರು ಕ್ಲಿಪ್ದೇ ಇದೆ. ಜಸ್ಟ್ ಅವಿನ್ ತೂಲೆ ತೂದು ಬಲೆ. ಆ್ಯಂಡ್ ಭಾರಿ ಶೋಕುಂಡು ಗೈಸ್ ಟೆಂಪಲ್ ಮಾತ. ನಾಗಬನಲ ಉಂಡು, ಮಸ್ತ್ ಶೋಕುಂಡು ನಾಗಬನಲ. ಯಾನ್ಲ ಫಸ್ಟ್ ಟೈಮ್ ಅತ್ತ ಇಡೆ ಬರ್ಪುನು. ಸೊ ಮಸ್ತ್ ಖುಷಿ ಆಂಡ್ ಇಂಕ್. ಜಾತ್ರೆದ ಟೈಮ್ ಬರೋಡು ಇಜ್ಜಿಂಡಲ. ಪ್ಲೇಸ್ ಪೂರ ಮಸ್ತ್ ಉಂಡು, ಜಾಗ ಪೂರ ಉಂಡತೆ ಮಸ್ತ್ ಉಂಡು. ಅಲ್ಲೇ ಜಾಗ ಪೂರ ಮಸ್ತ್ ಉಂಡು. ಇತ್ತೆ ಮೊಕುಲು ಗೋವಿನಕುಲು ಅಲ್ಪ ನೀರು ಪರದ ಉಂತುದೇರು. ಸೊ ಐಕೆ ಅನ್ರಪ್ಪಗ ದೊಂಬು ಮಸ್ತ್ ಭಯಂಕರ ದೊಂಬು ನೆಲಕುಂಡತೆ. ಕಾರು ಊರ ಪೂಜಾ ನಮ್ನೆ ಬೆಚ್ಚುಂಡು. ಈ ಬರ್ಸದ ಟೈಮ್ ಈ ನಮ್ನೆ ದೊಂಬು ಬಂಡ ಯಪ್ಪಾ ಅಂಚ ಬುಡದು ಯಾನ್ ಬತ್ತದು ಹೊಟ್ಟೋಟ ಕುಲ್ಲಿಯೆ. ನೀರು ಪೂರ ರಪ್ರಪಕ ಪತ್ತದು ಪರ್ದು, ಸಾರಿ, ನೀರು ಪೂರ ರಪ್ರಪಕ ಪರ್ದು ಯಾನ್ ಬತ್ತ ಆಟೋಟ ಕುಲ್ಲಿಯೆ. ನೆಕ್ಸ್ಟ್ ದೂರ ಟೆಂಪಲ್ ಒಂದು ಗೊತ್ತುಜಿ. ಮುಲ್ಪ ನಿಯರ್ ಬೈ ಕಾಪು ಉಂಡುಗೆ, ಕಾಪು ಮಾರಿಯಮ್ಮ ಟೆಂಪಲ್ ಉಂಡು ಪಂಡೇರು. ಪಾಪ ಸೆಕ್ಯೂರಿಟಿ ಸೆಕ್ಯೂರಿಟಿ ಕೇಂಡೇರು ಆರ್ ಪಂಡೇರು ಕಾಪು ಟೆಂಪಲ್ ಉಂಡುಂದು. ಸೊ ಕಾಪು ಟೆಂಪಲ್ ಕೊಡು ಬೊಕ ಉಡುಪಿ ಉಂಡು. ಉಡುಪಿ ನಾನು ಇಂಕ್ಲು ಪೋನಾಗ ಲೇಟ್ ಆವತ್ತೆ. ಸೊ ಟೆಂಪಲ್ ಕ್ಲೋಸ್ ಆದಿತ್ತು. ನೈಕ್ ಕಾಪು ಪೋದು ಅಲ್ತುರ್ದು ಬೊಕ ಅಂಚಿ ಪೋನಾಗ ಬಪ್ಪನಾಡು ತಿಕ್ಕೊಂಡತೆ. ಸೊ ಆಡೆ ಪೋಯಿಂದುಲ್ಲ. ಉಚಿಲಾಗ ಇಂಕ್ಲ ಸಡನ್ ಸಡನ್ ಪ್ಲಾನ್ ಆಯ್ನಿ. ದಾಯಪಂಡ ಪೋಡುಂದು ಇನಿ ಪಪ್ಪಗೆ ರಜೆ ನಿಂಗ್ಲೆ ಗೊತ್ತಿದ್ದಾಂಡು. ಬಟ್ ಪಪ್ಪಗೆ ನೀ ರಜೆ ಉಂಡತೆ. ಸೊ ಅಂಚೆ ಸಡನ್ ಸಡನ್ ಪ್ಲಾನ್ ಮಂತದ್ದು ಪಿದಡೊಂದು ಬರ್ತೀನಿ. ಏಪಾಡ್ದಿಂಚ ಏನೊಂದುಲ್ಲ ಗೊತ್ತುಂಡೆ ಉಚ್ಚಿಲಾಗ ಪೋಡು ಉಚ್ಚಿಲಾಗ ಪೋಡುಂದು. ಇನಿ ಎತ್ತು ನಿಂಗ್ಲೆ ಬರ್ರೆ. ಓ ಚುಟಿ ಉಂಡಿ ದುಂಬು ಮಾತ್ರ ವನಸು ಲಂಚನೆ ಸೂಪರ್ ಇತ್ತಂಡು. ಪದೆಂಗಿಲ ಪೀರೆಲ ಕಜುಪಿತ್ತಂಡು. ಬೊಕ್ಕ ಉಪ್ಪಡಿ ಫಸ್ಟ್ ಕ್ಲಾಸ್ ಕುಕ್ಕು ಸೂಪರ್ ಉಪ್ಪಡು. ಮನಸ್ಲ ಭಾರಿ ಶೋಕಿತ್ತಂಡು. ಎಂಕುಲು ಬತ್ತಿನ ಟೈಮಿಂಗ್ ಉಂಡತೆ ಕರೆಕ್ಟ್ ಪಂಡ ಕರೆಕ್ಟ್ ಆತಂಡು. ಎಂಕ್ಲೆಗ್ ಪೂಜೆ ತಿಕ್ಕುನ್ಲ ಎಂಕುಲು ಬತ್ತಿನ ಟೈಮಿಂಗ್ಸ್ಲ ಕರೆಕ್ಟ್ ಉಂಡು. ಏತ್ ಮುಲ್ಪ ಇಂಕಡ 12:30ಕ್ಕೆ ಪೂಜೆನಾ ಅಂದ್, 12:30 12 ಕಾಲಿ ಕಚ್ಚು ಪೂಜೆ. ಅಬ್ಬಾ ದೇವರೇ ದುಂಬು ಅತಯ ಕಾರ್ ಬೆಚ್ಚಾಡು ಉಂಟೆ. ನನ್ನ ಕಾಪು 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 ಫೋಟೋಸ್ ಒಂಜಿಲ ತೆಪ್ಪೆರ ಒಂದಿಜ್ಜಿ ಗೈಸ್. ಕಾಪು ಮುಲ್ಪ ನಮ್ಮ ಹಳೆ ಮಾರಿಯಮ್ಮ ದೇವಸ್ಥಾನಗೆ ಬೈದ. ಬಟ್ ಎಂಕ್ಲ ಬ್ಯಾಡ್ ಲಕ್ ತೂಲೆ, ಮಧ್ಯಾಹ್ನದ ಪೊರ್ತು ಬತ್ತಿನತೆ. ಸೊ ಟೆಂಪಲ್ ಕ್ಲೋಸ್ ಉಂಡು, ದೇವಸ್ಥಾನ ಕ್ಲೋಸ್ ಆತಂಡು. ತೋಷ್ಪವೆ ನಿಕ್ಲೆಗ್ ನೆ. ಅಮ್ಮನ ಫೋಟೋ ತುಲೆ. ಇಂಚಿ ಸೈಡ್ ಟೆಂಪಲ್ ಪೂರ ಇಂಕುಲು ಬೈದಿನಿ ಗೈಸ್. ಮಮ್ಮಿ ಬೈದಾರ ಅಂದತಿ ಆರ್ ಬೈದಿರು ಎಂಕುಲು ಬೈಜ ಯಾನ್ ಅಕ್ಕ ಪೂರ. ಸೊ ಮಾರಿಗುಡಿ ಟೆಂಪಲ್ ಕ್ಲೋಸ್. ಮಮ್ಮಿ ಇತ್ತೆ ಬಪ್ಪನಾಡು ಓಪನ್ ಉಪ್ಪ. ಬಪ್ಪನಾಡು ಗಣ ಪೋತೆ ಎಂಕುಲು ಲಾಸ್ಟ್ ಟೈಮ್. ಗೈಸ್ ಕಾಪು ಮಾರಿಯಮ್ಮನ ದೇವಸ್ಥಾನಕ್ಕೆ ಪೋನಾಗ ಮುಲ್ಪ ಒಂಜಿ ಅಜ್ಜನ ದೇವಸ್ಥಾನ ಉಂಡು ತೂಲೆ, ಕೊರಗಜ್ಜನ ದೇವಸ್ಥಾನ ಕಾಪುಡು. ಭಾರಿ ಶೋಕುಂಡು. ಮಸ್ತ್ ಶೋಕುಂಡು ದೇವಸ್ಥಾನ ಅಜ್ಜನ. ಉಲೈಡಿಯಾನ ವಿಡಿಯೋ ಮಲ್ಪುಜಿ. ಸೊ ಯಾನ್ ಪಿದೈಡೆ ನಿಕ್ಲೆಗ್ ಅಜ್ಜನ ದೇವಸ್ಥಾನ ತುಷ್ಪಾಯ ತುಯ್ಯರತೆ. ಅಜ್ಜನ ದೇವಸ್ಥಾನ ಭಾರಿ ಶೋಕುಂಡು. ಕಾಪು ದೇವಸ್ಥಾನದೆ ಕಾಪು ಮರಿಯಮ್ಮನ ದೇವಸ್ಥಾನ ಅಲ್ಪ ಅಲ್ಪ ನಿಕ್ಲೆಗ್ ತೋಜೊಂದುಂಡತೆ. ಅಲ್ಪ ತೋಜೊಂದುಂಡತೆ ಅವು ಕಾಪು ಮಾರಿಯಮ್ಮನ ದೇವಸ್ಥಾನ. ಉಂದು ಮುಲ್ಪ ಅಜ್ಜನ ದೇವಸ್ಥಾನ. ಮುಲ್ಪ ಅಜ್ಜನ ದೇವಸ್ಥಾನ ಚೂರುಪ್ಪುನು. ಕಾಲಾಣಿಲ್ಲ ಮಸ್ತ್ ಬಸ್ ಪೊಲ್ಪು ಶಾಲೆ ದಡಿ ಪೋಡು ಪೊಲ್ಪು ಶಾಲೆ ಪಡ್ಡೆ ನಡ್ತಂದೆ ರಿಕ್ಷದ ಯಾಶ್ ಬಗ್ಗೆ ತುಂಬಿ ಆಕಿತ ಸೀದಾ ನಡ್ತು ಇದು ಮಾಡದ ನಾನು ಪೂತ ಒಂಜಿ ಆಂಟಿ ತಿಕ್ಕೇರ ಅಂಚಾರಡ ಕೇನಿ ಮಮ್ಮಿ ದಾದೆಗೆ ದೇವಸ್ಥಾನ ಮಧ್ಯಾಹ್ನ ಬಂದಿಗೆ ನಾನು ಆಂಟಿಡ ಕೇನಿ ದೇವಸ್ಥಾನ ಮುಲ್ತುಲೆ ಮೇರೆ ಮಾರ್ಗ ರಿಪೇರಿದಾರ್ ಬೈದೀರು ಆಂಡೆ ಓಯ್ ಮೇಡಮ್ ಮಾರ್ಗ ರಿಪೇರಿ ಆಂಡೆ ಹಾಂ ಬಲೆ ಪೋಯ್ ಕುಲ್ಲುಗ ರಯ್ಯ ರಯ್ಯ ಅಂಚಾರ್ ಪಂಡೇರ್ ಮಧ್ಯಾಹ್ನ ಇಜ್ಜಿಗೆ ಮಧ್ಯಾಹ್ನ ದೇವಸ್ಥಾನ ಬಂದಿಗೆ ಅಜ್ಜನ ದೇವಸ್ಥಾನ ಮಸ್ತ್ ಇಷ್ಟ ನಿಂಕುಂದು ಅಜ್ಜನ ದೇವಸ್ಥಾನ ಶಿವಕುಂಡತ್ತೆ. ಎನ್ನ ಮಮ್ಮಿ ಪನೊಂದುಲ್ಲೆರ್ ಅಲ್ಲಿಗೆ ಬರ್ರೆ ಮನಸ್ಸಿಜ್ಜ ಅದು ಪೋಡು ಎನ್ನ ಚಪ್ಪಲ್ ನನ್ನ ಮುಲ್ತುರ್ದು ಆಡತೆ ನನ್ನ ನಮ್ಮ ಬಪ್ಪನಾಡು ಗು ಬಪ್ಪ ಉಡುಪಿಗ ಉಡುಪಿ ನಾನು ಏತುಂಡು ಪಾಯರ್ ಉಡುಪಿ ಉಡುಪಿಗೆ ಪಾಯ ಏತ್ ಕಿಲೋಮೀಟರ್ ಕಿಲೋಮೀಟರ್ ಉಡುಪಿಗೆ ಮೂಜಿ ಮೂಜಾರಿಗೆ ಮುಟ್ಟುವ ಪೋಯಾ ಕಿಲೋಮೀಟರ್ ಬಯ್ಯ ಬ್ಯಾಗ ಪಿದಳು ಕತ್ತ ಲೈಟ್ ಅಮ್ಮೇರ್ ಅಮ್ಮೇರ್ ಜೋಶ್ ಡುಲ್ಲೇರ್ ಉಡುಪಿ ಪೋಯಕ್ಕೆ ಏನೊಂದುಲ್ಲೇರ್ ಪೋಪನ ಉಡುಪಿಗ ಬೀಚಿಗೆ ಆಪುಚಿಯ ಮಗ ಬೀಚಿಗೆ ಸಂಜೆ ಪೂರ ಆಪನ ಮತ್ತೆ. ಓಕೆ ನಮ್ಮ ಇತ್ತೆ ಬಪ್ಪನಾಡು ಗುಂದಿತ್ತನ ಪ್ಲಾನ್ ಇತ್ತ ಬಪ್ಪ ಒಂಜಿ ಸೈಡ್ ರಿಕ್ಷಾ ತಿರ್ಗಾವಿರಂಗ್ ಗೊತ್ತುಜಿ. ಉಡುಪಿಗೆ ಬಾಯ. ಪೋಯಾ? ಹಾಂ. ಉಡುಪಿ ಪೋಯಾ? ಹಾ ಪೋಯ್. ಎಲ್ಲಿನ? ಪೋಯ್ ಕೃಷ್ಣ ಮಠ ಪೋಯ್. ದೇವಸ್ಥಾನಕ್ಕೆ ಗೊತ್ತು ಸ್ವಲ್ಪ ಅಂದು ಓಲು? ಹೆಂಗ್ ಕೊಡ್ತಿದ್ಯಾ ಯಾವ ಗೊತ್ತು? ಉಡುಪಿದ? ಹಾಂ ಕೊಟ್ಟು ಉಡುಪಿ ಹೆಂಗ್ ಕೊಟ್ಟು? ಉಡುಪಿಗೆ ಪೋದು ಉಡುಪಿ ಅಜ್ಜರು ತಾತ ಅಜ್ಜಿನ ಅಜ್ಜರ್ನಲ್ಲ ಪುಲ್ಲಿನಲ್ಲ ಲಡಾಯಿ. ಮೂಲಿ ಜನ. ಪುಳ್ಳಿಗ್ ಬೀಚು ಪೋಡುಗೆ ಅಜ್ಜರ್ ಉಡುಪಿ ಪೋಯಿಂದು. ಬೀಚಿಗೆ ಬೀಚಿಗೆ ನಾನು ಸರಿ ಪೋಯ್ಯ. ಸೊ ಗೈಸ್ ಟಾಟಾ ನಾನು ನಮ್ಮ ಉಡುಪಿಗೆ. ಗೈಸ್ ಕೃಷ್ಣ ಮಠಕ್ಕೆ ಬತ್ತದ ರೀಚ್ ಆಯ ದಾದ ಗೊತ್ತುಂಡೆ ಮೂಜಿ ಗಂಟೆಗೆ ಟೆಂಪಲ್ ಓಪನ್ ಸೊ 2:45 ಆಂಡ್ ಮುಲ್ಪ ಗಾಡಿ ಇದು ಚೂರು ನರ್ತೊಂದು ಪೋಡು ಅಡೆ ಮುಟ್ಟ ಗಾಡಿ ಇದು ಮುಲ್ಪರ್ದು ಬೊಕ್ಕ ನರ್ತೊಂದು ಪೋಡು ಅಡೆಗ್ ಮೂಜಿ ಗಂಟೆಗೆ ಓಪನ್ ಎಂಗುಲ ಅಲ್ಪ ರೀಚ್ ಆನಾಗ ಆಪುಂಡು ಮೂಜಿ ಕೈ ಮುಗಿದು ಪೂರ ಪತ್ಯ ಕೈ ಮುಗಿದು ಪೂರ ಆನಾಗ ನನ್ನ ಮೂಜಿ ಮೂಜಾರೆ 4 ಗಂಟೆ ದೊಲೆ ಆಪುಂಡು ಬೊಕ್ಕ 4 ಗಂಟೆ ಬೊಕ್ಕ ಪಿದಡ್ಡು ಚಿಯು ಚಿಯು ದಾದಾ ಬೋಡು ದಾದಾ ಬೋಡು ಕಾಜಿ ಒಂದು ಕಾಜಿ ಕಾಯ್ತಿದ್ದೀರನ ಓ ನಮ್ಮ ಅಲ್ಪ ಚಾಮಿನ್ ಒಲ್ದೆ ತೊನ್ಗ ಅವೇ ಯೋಜನ ಅವೇ. ಬರ. ದರ್ಶನಗೆ ಪೋಂದುಲ್ಲ ಕೃಷ್ಣ ದೇವರನ್ನ ಎಂಕುಲ್ ದಾದ ಗೊತ್ತುಂಡೆ ಬೈದಿನಿ ಬ್ಯಾಕ್ ಸೈಡ್ ಆದ ಪಿರವ್ ಸೈಡ್ ಆದ ಎಂಟ್ರೆನ್ಸ್ ಎದುರು ಸೈಡ್ ಓಕೆ ಎದುರು ಸೈಡ್ ಪೋದು ವಿಡಿಯೋ ಮಂತದ್ದು ಇತ್ತೆ ಬತ್ತೈತೆ ದೇವರನ್ನ ದರ್ಶನ ಆಗ ಲೈನ್ ಉಂಟು ಮಸ್ತ್ ಮಸ್ತ್ ಲೈನ್ ಉಂಟು ಮಸ್ತ್. ಲೈನ್ ಉಂಟು ಫುಲ್ಲು ಲೈನ್ ಅಲ್ಪ. ಗೈಸ್ ಉಡುಪಿಡು ದರ್ಶನ ಪೂರ ಆಂಡು. ಸೊ ಈತ ನಮ್ಮ ಪಿದಾಡೊಂದುಲ್ಲ ಪೋಪುನಿತ್ತೆ ಅತ್ತೆ. ಹ್ಞೂ ಹಾಂ, ನನ್ನ ದೂರ ನನ್ನ ದೂರ ಪಾಪ ದೂರಲ್ಲೇ ತೊಂಬೋಗ್ಲೇರು. ಹಾಂ, ಉಡುಪಿದ ಪ್ಲಾನ್ ನಿಜ ಪಾಪ ಪಂಡೇರು ಪೋಯಿಂದು. ಸೊ ಬತ್ತ ಫಾದರ್ಸ್ ಡೇ ಅದೇ. ಸೊ ಅದೇ ಉಡುಪಿಗೆ ನನ್ನ ಬಾಯ್ ಬಾಯ್ ಪನ್ಪು ಮೊಬೈಲ್ ಪೋತೆ ದುಂಬು ದುಂಬು ಪೋತೇರು ಕಿನಿನಕು ಪೂರ. ಸೊ ನಮ್ಮ ಪಿರವಡೆ ಪೋಪುನು ಫೋಟೋ ಶೂಟ್ ಪೂರ ಮಂತೀನಿ, ಒಂಚೂರು ಒಂಚು ಫೋಟೋ ಪೂರ ದೆತ್ತೀನಿ. ಸೊ ಓಕೆ, ನೆಕ್ಸ್ಟ್ ನಮ್ಮ ದೂರ ಅಂತೂಕ ಅಲ್ಪತಿಗ. ಓಕೆ ಗೈಸ್, ನಮ್ಮ ಟೆಂಪಲ್ ಹಿಡ್ದು ಸೀದಾ ಐತೆ ಪಣಂಬೂರು ಬೀಚಿಗೆ ಬತ್ತ. ನಮ್ಮ ನಿಜವಾಗ್ಲೂ ಆ್ಯಕ್ಚುಲಿ ಬಪ್ಪನ ಟೆಂಪಲ್ ಪೋಡಿತ್ತುಂಡು, ಬಟ್ ಒಂಚೂರು ಲೇಟ್ ಆಂಡ. ಅದಕ್ಕೋಸ್ಕರ ಮಕ್ಕಳ ಹೋಗಿ ಭೂವಿಗೆ ಬೊಕ್ಕ ಬೀಚ್ ತೋಡ್ಗೆ. ಸೊ ಬೀಚಿಗೆ ತೊಂಬತ್ತ ಬಪ್ಪನ ಟೆಂಪಲ್ ಪೋಯ್ಜ ಬಪ್ಪನೊಡಿಗೆ ಪೋತತೆ ಹೊರ ನಿಂಚೋಗು ಪೋಯ್ನಾತ್ರೆ. ಸೊ ಅಂಚಾದೆಂಕುಲು ಇತ್ತೆ ಬೀಚಿಗೆ ಬತ್ತ ದೂರ ಗೊತ್ತುಂಡೆ ಪಣಂಬೂರು ಬೀಚಿಗೆ ಬತ್ತ. ಮೊಲೆ ಕೊಡ್ತೀಗ ಗೊಬ್ಬರಿಗೆ ನೀರು ಗೊಬ್ಬರುಂಡ ಈ ಡ್ರೆಸ್ ಪಾಡ್ದ ಮುಖ ಕಿನಿ ಬೀಚ್ ಬಂತು ನೀ ನೀ ಶುನಿ ಶುನಿ ನೀ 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 ತೈಪಿಯ. ಗೈಸ್, ಹೂವಿನ ಆಸೆ ಪಾಪ ನಿರಾಸೆ ಆಂಡ್ ಡ್ರ್ಯಾಗ್ಯಾ ಡ್ರ್ಯಾಗ್ ನೀರಿಗೆ ಜಪ್ಪೆರೆಜ್ಜಿ ಕಟ್ಟದೇರಲ್ಪ ನೀರಿಗೆ ಜಪ್ಪೆರೆಜ್ಜಿ. ಸೊ ಪಾಪ ಪೊಣ್ಣು ಬೇಜಾರುಂಡು. ಗಾಳಿಪಟ ಮಮ್ಮಿ ಬೇಸ್ನದು ಬರ್ತದೆ. ದಾದನ ಕಿತ್ತು ಜಪ್ಪರ ಪೂಜೆ ಗೈಸ್. ಭೂಮಿ ಪಾಪ ಪೊಣ್ಣು ಅಂತ ನುಂತಲಗೆ ಅಂತ ನುಂತಲೆ ಪಾಪ ತೆಲಿಪ್ಲೆ ಪಾಪ. ಗೈಸ್, ಎಂಗಡ ಒಟ್ಟು ಬರ್ಸಾತ ಇತ್ತೆ ಆಡ ಇತ್ತೆ ಓಲ್ ಬರ್ಸೊಂಡು ಆಡ. ಅದಕ್ಕೋಸ್ಕರ ಅದು it ಜಪ್ಪರ ಪೂಜೆ ಇಡೆ ಮುಟ್ಟ ಬರ್ಪುಂಡು ನೀರು ಮಾತ್ರ ಇಟ್ಟು ಮುಟ್ಟ ಬರ್ಪುಂಡು ಮೋಲ್ ಮುಟ್ಟುಂಡು. ನೆಕ್ಸ್ಟ್ ಬಂದಾಗ ಡ್ರೆಸ್ ಪೂರ ಪತ್ತೊಂಬರ್ಕಾದೆ ಬೊಕ್ಕ ಬರ್ಸದ ಟೈಮ್ ಪೋಯ್ ಬೊಕ್ಕ ಪಾಪ ಮಾರೆ ಬಾಲೆ. ಅವು ಇದು ಪಂದರು. ಬುವಿ ಆಯಿಂದೆತ್ತದು ಪೋಲೆ ಮಗ ಇರು. ಇರುವರ ಕಾರ್ನ ಮುರ್ಕದ್ವಲೆ ಮಗ. ಬುವಿ ನೀಂದರೆ ಗೊತ್ತುಂಡಾ? ಆ ಗೊತ್ತುಂಡು ಪುಲ್ಕ ಸೆರೆ ಬಂದಾಗ ಅಂದು ದೂರ ದೂರ ಬತ್ತಿನ ಪನ್ನು ಬೀಚಿಗೆ ಬರ್ತದೆ ಅದೇ ನೀ ಹೊರಡುವ ನನ್ನ ಪಿದಾಡು. ಜನಸಾಗರ ಪಣಂಬೂರು ಬೀಚ್ ಉಂಡೆ ತೋಜುಂಡೆ. ಜನಸಾಗರ ಉಂಡು ಅಲ್ವಾ? ಚೀಚಿ ಹೋಟೆಲ್. ಮೂಲ್ತುಲೆ ಎಂಕ್ಲ ಬಿಟ್ಟೆ. ಅದು ಐಸ್ ಕ್ರೀಮ್ ಉಂಟು ನೋಡಿ. ಆ వచ్చా వచ్చా. ಒಂಜಿ ಐಸ್ ಕ್ರೀಮ್ ದೆ ತೊಂಡ ಗುವಿ. Lemon soda. Lemon soda ಒಂದು ಉಂಡತೆ ಇಂಚ ಐಸ್ ಕ್ರೀಮು ದುಂಬು ತಿನ್ನೋಂತ ಕಲ್ಪನಾ ಸ್ವೀಟ್ಸ್ ದಲ್ಪ ಇತ್ತನು ಬೊಕ್ಕ ಇತ್ತೆ ಡಿ ಮಾರ್ಟ್ ದಲ್ಪ ಉಂಡು, ಡಿ ಮಾರ್ಟ್ ದಲ್ಪ ಉಂಡು. ಬೊಕ್ಕ ಇತ್ತೆ ಮುಲ್ಪ ಪಣಂಬೂರುಡೆ ತೊನ್ನಿ ಯಾನು. ಸೊ ಎಡ್ಡೆ ಆಪುಂಡು ಇದೇ ತುಲೆ ಮುಸುಂಟು ತುಲೆ ಮುಸುಂಟು ಕಿನಿ ಶೋಕುಂಡೆ. ಆಂಡ್ ತಿಂದಾಂಡು ಪನಂಬೂರು ಬೀಚ್ ಗೊಬ್ಬುದಾಂಡ ತಯ್ಯ. ಹಾಂ, ಗೊಬ್ಬುದಾಂಡ ಹಾಂ ಪಾತೇರು. ಆಂಡ. ಮೊಸಳೆ ಬುಡ್ಲ ಕಾಣು. ನಾನು ಅಪ್ಪಿದಾಡ್ನು ಪೊಯ್ ದೂರಲ್ಲ ಇಜ್ಜಿ. ನಾನು ಅಪ್ಪಿದಾಡ್ನು ಇಲ್ಲ, ಅದು ಇಲ್ಲ. ಓಕೆ, ಬಾಯ್.